ಮೇರು ಎಂಚಿನ ಪುರ ಪಕ್ಕದ ತೂ ಹೊಡಿತು ಅದೆಕ್ಕಡ ಮಲ್ಲ ಬಾಯಿ ಬೋಡು ಇಂದೆತ್ತ ಇಂದಾಲ ತೂಜಿನ ಹೆಚ್ಚು ರಡ್ಡಣ್ಣ ಐತ ಲಲಿತಾ ಜ್ಯುವೆಲರಿ ಸ್ಟಾಫ್ನ ಪೂರ ಮತ್ತು ಪಾತಿರೋದು ಮೇರ್ ಮಾಸ್ಕ್ ಬಾರ್ದಿರು ಗುರ್ತದಕ್ಕೆ ಇತ್ತೆ ತೂಲೆ ಇಡೀಗೆ ಬತ್ತದು ಮಕ್ಕಳನ್ನ ಒಂಜಿ ಫ್ಯಾಮಿಲಿ ಮೆಂಬರ್ ಆತ. ಹೇ ಗೈಸ್ ನಮಸ್ತೆ ಮಾತು ಇಂಚುಲ್ಲರ್ ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ನೀನು ದುಂಬು ಹಾಕೋದು ರಿಫ್ಲೆಕ್ಟ್ ಐತೆ ದುಡ್ಡು ಬರ್ತದೆ ಅಪ್ಪ ಕ್ಲಾರಿಟಿ ಒಂದು ತೆಡ್ಡೆ ಅದು ನಂಚ. ಸೊ ಇನಿ ಅಮ್ಮ ಬೈದಿರು ಬೆಂಗ್ಳೂರ್ದ ಅಂಚೆನ ಅರೇನು ಮೀಟಾಯಿರ ಪೋನುಲ್ಲೆ ಅಂಚೆನೆ ಬಕ್ಕೊಂಜಿ ಎನ್ನೊಂಜಿ ಯಾನೊಂಜಿ ಪಂದಿತ್ತ ಎನ್ನ ಎಲ್ಲ ಸಿಗದೆ ದಿನ ಒಂಜಿ ಒಂದಿತ್ತು ನಿಂಚಿನಪ್ಪ ಬ್ಯಾಂಗಲ್ ಇತ್ತು ಅವು ಕಟ್ಟಾತನು ಅಂಚ ಬಕ ಅವೇನು ಒಂತೆ ಮೇಲ್ಗೆ ಕಾಸು ಪಾಡ್ದು ಏನಿತ್ತಂಜಿ ಆಂಡ ಬ್ರೇಸ್ಲೆಟ್ ತಿತ್ತನ್ವೆ ತೂಕದಾದ ಪ್ರಾಪುನು ಎನ್ನ ರೇಟ್ಗೆ ಬರ್ಪಡಂದು ತುಪ್ಪೆ. ಸೊ ಬ್ಯಾಂಗ್ಳೂರ್ದ ಅಮ್ಮಗೆ ಮೀಟ್ ಆಯ್ಬೇಕ ಏನೊಂಜಿ ಗೋಲ್ಡ್ ಪರ್ಚೇಸಿಂಗಿಲ್ಲ ಪೋನುಲ್ಲೆ ಅಂಚೆ ಇನ್ನಿತ ಬ್ಲಾಗ್ಡ್ ಎನ್ನ ಅಮ್ಮನ ಬಕ್ಕೊಂಜಿ ಕೂಡ ಸೇಮ್ ಅವೇ ಲಲಿತಾ ಜ್ಯುವೆಲರಿಗೆ ಪೋನುಲ್ಲೆ ಅಂಚ. ಸೊ ಬಕ್ಕ ಎನ್ನ ಇಲ್ಲಿಯ ಮಗನ ಕಾರು ಒಂಜಿ ಉಳ್ಕೋದು ಪೋತುನು ಅಂಚ ಆಗ ಮರ್ದಗ್ಲ ಅಲ್ಲೆತನು ಕೊನೆಯರುಂಡು ಅಂಚ. ಸೊ ಆರು ಪಾಪ ಕಾತೊಂದುಲ್ಲೇರು ಹೆಲ್ಪ ಎನ್ ಪೂರ ತರಕ್ಕೆ ಪೂರ ಮೀದು ರೆಡಿ ಆಯ್ನಿ ಬಾಬನ ದಿನ ಅಲ್ಲತ ಬಕ್ಕ ಏನು ಗೋಲ್ಡ್ ಆಲ್ಮೋಸ್ಟ್ ಪರ್ಚೇಸ್ ಮನ್ಪುನ ದಿನ ಥರ್ಸ್ಡೇ ಪಕ್ಕ ಫ್ರೈಡೇ ಎಡ್ಡೆ ದಿನವು ಅಂಚ ಬಕ್ಕ ನಿಕುಲ್ಲ ಒಂಚೂರು ಸೇವಿಂಗ್ಸ್ ಉಪ್ಪನಾಗ ಒಂದು ಗೋಲ್ಡ್ಗೆ ಇನ್ವೆಸ್ಟ್ ಮಾಡ್ಕೊಳ್ಳಿ. ಗೋಲ್ಡ್ ನಮ್ಮ ಒಂದು ಕಷ್ಟ ಕಾಲಕ್ಕೆ ಹೆಲ್ಪ್ ಹಾಕೊಂಡು ಪನ್ಪೇನು ಅಂಚ ಓಕೆ ಇತ್ತು ಆಂಡ್ ಫಾರಮ್ ಮಾಲ್ಗೆ ಬತ್ತ ಯಾನ್ಲ ಮಗೆಲ್ಲ ತುಲೆ ಇನಿ ಸೋನಲ್ಲೇ ಆಯನ ಪಾಪ ಈ ಮರ್ದಗ್ಲಲ್ಲೇ ತಂದುಕೊಂಡಿರೋಣ ಕಾರು ಕುಸ್ಕುದನ್ಗೆ ಅಂಚೆ ಅನ್ನೊಂದು ಬ್ಯಾಂಗ್ಳೂರ್ದು ಅಮ್ಮನ ಇಡೀ ಇದೆ ಫಾರಮ್ ಮಾಲಿಗೆ ಇದೆ ಮುಲ್ಪನ ಅಂಚೆ ಕಾತೊಂದುಲ್ಲೇರು ಹೆಲ್ಪ ಪಾಪ ಅಂಚ ಅರೇನೊಂಜಿ ಮೀಟ ಅದು ಬಕ್ಕೊಂಜಿ ಸೋಪಿಂತಿದ್ದೆ ಇದು ಖಾಲಿ ಉಂಡು ಮಾರೆ ನಾನೇ ಖಾಲಿ ಉಂಡು ಇಂದಮೆ ಎನ್ನ ತಿನ್ಪುನ ಅಲ್ಪದ ಅವಳ ಖಾಲಿ ಮಾರ ಯಾನ್ ಅಲ್ಪ ತಿನ್ನೋಡು ನಿನ್ನೆ ಇಲ್ಲೇ ಅಮ್ಮ ಕುಲ್ದೇರು ಇಲ್ಲಿ ಹಲೋ ಇಲ್ಲಿ ಅನ್ನೊಂಜಿ ಅಮ್ಮ ಗುಂಜಿ ಬ್ಯಾಗ್ ಬಿದ್ದು ಸಾರಿ ಗಿಫ್ಟ್ ಮಾಡ್ಕೊಂಡ್ರೆ ಸಾರಿ ಯಾನರಿಗೆ ಗ್ರೀನ್ ಕಲರ್ ಕೊರೊಂದಿಲ್ಲ ಆ್ಯಕ್ಚುಲಿ ದಯಂದು ಪಣ್ಣ ಗ್ರೀನ್ ಪಣ್ಣ ಪ್ರಾಸ್ಪರಿಟಿ ಓಕೆ. ಸೊ ಮೇರೆ ನನಲಾತ ಗ್ರೋತ್ ಆವಡ ಐಕೋಸ್ಕರ ಯಾನು ಉಂಡು ಪಾಡೋದು ಕೊರೊಂದಿಲ್ಲ ಬಕ್ಕ ಶುಭ ಶಕುನವಾದ ಬ್ಯಾಗ್ ಇಡು ಬಿದ್ದು ಕ್ಯಾಶ್ ಕೊರೊಂದಿಲ್ಲ ಎಲ್ಲಿಯೇ ಮಾಡೋದ ಅಂಚ ಒಂದು ಅಮ್ಮನಲ್ಲ ಕಡೆ ಗಿಫ್ಟ್ ನೆಟ್ಟು ಡ್ರೈ ಫ್ರೂಟ್ಸ್ ಜಾಸ್ತಿ ಉಂಟು ಉಂಟು ಮತ್ತು ನಾನು ಇದು ಹಾಕಿದೆ ಇಲ್ಲಿ ಕ್ಯಾಶ್ ಹಾಕಿದೆ ಆಯಿತಾ. ಗ್ರೀನ್ ಯಾಕೆ ಕೊಡೋದಂದರೆ ನೀರು ಎಂಚಿನ ಪುರ ಪಕ್ಕದ ತೂ ಹೊಡಿತು ಅದೆಕ್ಕಡ ಗಟ್ಟಿ ಕಟ್ಟವಾಗಲಿ ಹೌದಾ ಮೇರು ನನ್ನೆ ಟೈಮ್ ಆಗ್ತದೆ ಪಿಸ್ತಾ ಕ್ಯಾಶ್ಯೂ ನಟ್ಸ್ ಬಾದಾಮ ಫುಲ್ಲು ಬಂಪರ್ಗನಿಗೆ ಒಂದು ಗ್ರೇಪ್ಸ್ ಡ್ರೈ ಇದೆಂತ ಕಡಲೆಯಾ ನೆಲಗಡಲೆ ಜೊತೆಲಿ ನೆಲಗಡಲೆ ಒಂದೊಂದು ಸೀಡ್ಸ್ ತಂದಿದ್ದೀರಿ ಮುರಣಿದ ಕಂಚಿನ ಈತ ಪತ್ತೊಂದು ಬೈದೇರು ಆತ ಮೋಕಿಡ ಅಲ್ಪಾಡ್ದು ಬ್ಯಾಂಗ್ಳೂರಲ್ಲಿ ಇದ್ದದ್ದು ತುಲೆ ಇಲ್ಲಿಯ ಜೋಗ್ಲೆಲ್ಲಕ್ಕ ಚಾಕ್ಲೇಟ್ ಅಲ್ಲ ಕೂಡ ಮೇರೆಲ್ಲ ಇನ್ನೆಲ್ಲ ಕೊರೊಂದಿತ್ತು 5 ಸ್ಟಾರ್ ಪತ್ತೊಂದು ಇದ್ದೀರಲ್ಲ 5 ಸ್ಟಾರ್ 6 ಸಾಪಿದ ಐಕ್ಯಾನ 2 ಬನ್ನಂಗ ತಿಂತಾರೆ 5 ಸ್ಟಾರ್ ಚಾಕ್ಲೇಟ್ ಈತ ಪತ್ತೊಂದು ಇದ್ದೀರಿ ಕೂಡ 5 ಸ್ಟಾರ್ ಅಲ್ಲ ಒಳ್ಳೆಯದಾಯ್ತು.
ಜವನಾಟಿಗೆ ಹಿಡಿದು ಇದೆಲ್ಲ ಇದಕ್ಕೋಸ್ಕರ ಕ್ಲಾಸ್. ಒಂದು ಸ್ಪೀಚ್ ಕೊಟ್ಟರೆ ತುಲೆ ಮೇರೆ ಪುರ್ಲಿತ್ತೇರು ತುಲೆ ಈಗೆಲ್ಲ ಜಾಸ್ತಿ ಆಯಿತು. 500 rupees ಒಂದು ಸ್ಪೀಚ್ ಕೊಟ್ಟರೆ. ನಿಮ್ಮ ಅಮ್ಮ ಹೇಳಿದೇನೆಂದರೆ ಭಯ ಪಡ್ತೀನಿ ಅಂತ. ಭಯ ಅಲ್ಲಪ್ಪ, ಸೂಪರ್ ಇದ್ದೀರಿ ತುಲೆ ಎಂಕಲ್ ಒಂಜಿ ಬರ್ಗರ್ ಬರ್ತದೆ. ಎಂಕಲ್ ಒಂಜಿ ಬರ್ಗರ್ ಬಕ್ಕ ಪೆಪ್ಸಿ ಬಕ್ಕ ಒಂದು ಫ್ರೆಂಚ್ ಫ್ರೈಸ್. ಎಂಕುಲ್ ಇತ್ತು ನನ್ನ ಒಂಜಿ ಬ್ಯಾಟಿಂಗ್ ಕುಲ್ಲುವ ನನ್ನ ಬಕ್ಕದಿದ್ದ ಬೇರೆ ಹೆಂಚಿ ನನ್ನ ಪನ್ನ ಮಲ್ಲ ಬಾಯಿ ಬೋಡು ಒಂದೆತ್ತ ಎಂಗಲ ಪುರ ತಿಂದದ್ದು ಪುರಾಂಡು ನನ್ನ ಎನ್ನೊಂಜಿ ನೀರೊಂಜಿ ಇದಡೀರು ಇಲ್ಲಿ ನೋಡಿ. ಅಯ್ಯೋ ಮೇರೊಂಜಿ ಮೋನೆ ಮೇರೆಲ್ಲ ಕಪ್ಪು ಯಾನಾತೆ ಎನ್ನ ಮೋನೆ ತುಳು ನಿಮಗಿಂತ ಕಪ್ಪು ಈಗ ನಾನಾಗಿದ್ದೀನಿ ನೋಡಿ. ಆರು ಪಾತಿರು ಜೇರು ಕ್ಯಾಮರಾದ ಪಿರಾವಡು ಬ್ಯಾಕಪ್ ದ ಸೀನ್ ಪಾತಿರುವೇರು ಇಂಚ ಪಾತಿರು ಜೇರು ಅಲ್ಲ ಆಂಡು ಎಂಗಲ ಪುರ ತಿಂದು ಪುರ ಆಂಡು ನನ್ನ ಪಿದಾಡು ಒಂದು ಒಂಥರ ಕಲ್ಲರ್ ಇದು ಒಂದು ತುಳ್ಳಿ ಕಲ್ಲರ್ ಒಂದು ತುಳ್ಳಿ ಇಲ್ಲೋ ಒಂದು 18 ಕ್ಯಾರೆಟ್ ನೆಟ್ ಟೈಮ್ ಡಿಸೆಲ್ 100% ಬೈಬೇಕು. ಒಂದು ಇಂಚು ಉಂಟು ಡಿಸೈನ್ ಸ್ಟೋನ್ ಅವು ಯಾಕೆ ಬರುತ್ತೆ ಇದಕ್ಕೆ ತಪ್ಪಿ ನಿಕ್ಕು ಅಂತ ಜಾಸ್ತಿ ಉಂಟು ಒಂಜಿ ಪೌಂಡ್ ಉಂಟು ಒಂದು ಕಮ್ಮಿ ಉಂಟು ನಾದಿ ಕಮ್ಮಿ ಒಂದು ಪಳ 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 ಅದು ಭಾರಿ ರೈಸ್ ಬೇಕಂಡೆ ನೆಕ್ಕಿ ಬಾಡಿಡ ಐತೆ ಎಲ್ಲ ಕೆಡಿತು ಕೂಡ ಬರ್ತೇನೆ ತುಲೆ ಒಂದು ಮುಲ್ತ ಲಲಿತ ಜ್ಯುವೆಲರಿದ ಸ್ಟಾಫ್ನ ಪೂರ ಮತ್ತು ಪಾತಿರೋದು ಮೇರ್ ಮಾಸ್ಕ್ ಬಾರ್ದಿರು ಗುರ್ತದಕ್ಕೆ ಇತ್ತೆ ತೂಲೆ ಇಡೀಗೆ ಬರ್ತದೆ ಮಕ್ಕಳನ್ನೇ ಒಂಜಿ ಫ್ಯಾಮಿಲಿ ಮೆಂಬರ್ ಆತ ದಾಲ ತೂಜಿನ ಹೆಚ್ಚು ರಡ್ಡಣ್ಣ ಐತಪ್ಪ ಏತು ಭವನ ಒಂಜಿ ಭವನ ಉಂಡಾ ಇಂಚೆ ಇದನ್ನ ಲಾಕಿಂಗ್ ಸಿಸ್ಟಮ್ ಆ ಟೈಪ್ ಬರ್ತದೆ ನಿಜ ಲಾಕ್ ಒಂದು ಗಂಟೆ ಕಟ್ಟಿ ಚಹಾ ಬರಲಿ ಚಹಾ ಬೇಕಾ ಚಹಾ ಕುಡಿತೀರಾ ತುಲೆ ಫ್ರೆಂಡ್ಸ್ ಯಾನಿ ನೀವು ಒಂಜಿ ಗೋಲ್ಡ್ದ ಸ್ಕೀಮ್ಗಳ ಸೇರಿ ಮೊಕ್ಕಲು ಪಂಡೇರು ಗೋಲ್ಡ್ದ ಸ್ಕೀಮ್ ಸೇರಿ ದಯ ಗೊತ್ತುನ ಯಾನು ಹತ್ತನಲ್ಲ ನಿಕ್ಲೆ ಗೊತ್ತೇಪು ಎನ್ನ ಒಂಜಿ ಒಂಜಿ ಡೀಲ್ ಅನಗ ನಾನು ಕ್ಯಾಶ್ ಇಡೀ ಬತ್ತು ದೆಪ್ಪುನು ಆಡಲ್ಲ ಮೊಕ್ಕಲು ಪಂಡೇರು ಸೇವಿಂಗ್ಸ್ ಅತ್ತ ಪಣ್ಣದು ಅಂಚಾನು ಮೊಕ್ಕಲ್ನ ಒತ್ತಾಯದ ಮೇರೆಗೆ ಏನೊಂಜಿ ಗೋಲ್ಡ್ ಸ್ಕೀಮ್ಗಳ ಸೇರೋದಿಲ್ಲ. ఏంచి నిన్న కెమెరా బాయ్ కెమెరా నిన్న ಫೈನಲಿ ನಾನು ಬ್ರೇಸ್ಲೆಟ್ ತೂವೊಂದಿತ್ತೇನು ಬ್ರೇಸ್ಲೆಟ್ ಕೂಡ ತೂಗ ಇದಕ್ಕೆ ಲಾಸ್ಟ್ ಫೈನಲಿ ತುಲಿ ಬ್ಯಾಂಗಲ್ ಎತ್ತೇನು ಈ ಡಿಸೈನ್ ಕೈಟ್ ಪಾಡ್ತು ಇಲ್ಲ ಪೋಡು ತುಲಿ ಇತ್ತಲ್ಲ ತುಲಿ ಅಂತ ಕಟ್ಟಿಂದ ಪಣ ಬ್ರೇಸ್ಲೆಟ್ ರೆಡ್ ಸಾಲಲ್ಲ ಕೈಟ್ ಕಟ್ಟಾದ ಕೂತು ಒಕ್ಕಡೆ ರಿಸ್ಕ್ದ ಈಗ ಬಣ್ಣದು ಅಂಚೆ ಫೈನಲಿ ಆಂಡು ಮಕ್ಳಿಗೆ ಒಂಜಿ ರೆಗ್ಯುಲರ್ ಕಸ್ಟಮರ್ ಹೊತ್ತು ಅದು ಇಲ್ಲದ ಬಿನ್ನದ ಅಂಚ ಅಂಚ ಕುಡಲಾತು ಬರ್ಕಲ ಕಣ್ಣಿ ರಾಶಿ ಭಗವಾನ್ ಕೂಡ ಅವಾಗ
ಗಡಿಗೆ ಬರೋದು. ಹಾಂ ಓಕೆ. ಪಾಸ್ಪೋರ್ಟ್ ಸ್ಕೀಮ್ ಫೈನಲಿ ರೀಚ್ ಆಯೆ ಮಸ್ತ್ ಖುಷಿ ಆಂಡು ಇನ್ನಿಲ್ಲ ಒಂಜಿ ಪಂಡ ಎಂತ ಒಂಜಿ ಇತ್ತಿನ ಗೋಲ್ಡ್ನೇ ಆಯ್ಕೊಂತೆ ಮೇಲುಗೊಂತೆ ಕಾಸು ಪಾಡ್ದು ಒಂಜಿ ಗಟ್ಟಿದ ಒಂಜಿ ಕಾಜಿದೆ ತೊಂಡೆ ನಾನು ಅವೇನು ನಿತ್ಯನೇ ಪಾಡೋಡು ಹಾಕೊಂಡು ಕಾಜಿ ದೇ ಪಂಡ ಅವೇನು ದೆಪ್ಪುನು ಪತ್ತುನು ಪಣ್ಣಗ ಅವು ಮಸ್ತ್ ರಗಳೆ ಹಾಕೊಂಡು ಅಂಚೆ ಒಂಜಿ ದೇವನ ಸ್ಟ್ಯಾಂಡರ್ಡ್ ಒಂಜಿ ದೀದ್ ಬಕ್ಕೊಂಜಿ ಆಂಡ ಇನ್ನು ಒಂಜಿ ಬಾಬನ ಮಂದಿರ ಬೋಡು ಇತ್ತೇನೆ ಮಧ್ಯಾಹ್ನನೇ ಫುಲ್ಲು ಟಯರ್ಡ್ ಆತಂದು ಎಂಕ್ ಜಾಸ್ತಿ ಪೊರ್ತು ಪೋಪುನ್ ಪಣ್ಣ ಅವಲೆ ಜ್ಯುವೆಲರಿ ಶಾಪ್ಡೆ ಪಣ್ಣ ಪೂರ ನಾಡೊಂದು ಏನು ಬ್ರೇಸ್ಲೆಟ್ ಯಾನ್ ಇನಿ ಎನ್ನ ದುಂಬುದ ಡಿಸೈನ್ದ ಇತ್ತು ನಂಡ ಯಾನ್ ನಿಕ್ಲೆ ಪಾಡುವೆ ಎನ್ನ ದುಂಬುದ ಡಿಸೈನ್ದ ಯಾನ್ ಪಂದಿತ್ತ ಯಾನೊಂಜಿ ಜಾತ್ರೆ ಪೋನಾಗ ಅವು ಒಂಜಿ ಬೇತಕಲ ಡ್ರೆಸ್ ತಿಕ್ಕೊಂಡಿದ್ದು ಅಂಚೆ ಬ್ರೇಸ್ಲೆಟ್ ಹಿಂಗೆ ಕೋಡಿಗೆ ಹಾಕೊಂಡು ತುಲೆ ಒಂದುವೇ ನಾನು ಬ್ಯಾಂಗಲ್ ಇನ್ನಿ ಎಕ್ಸ್ಚೇಂಜ್ ಮಂತಿನಲ್ಪ ಲಲಿತ ಜ್ಯುವೆಲರ್ಡ್ ಒಂದೇನು ಎಲ್ ಐ ಸಿದ ಬೋನಸ್ ಇಡದೆ ತಿತ್ತೀನಿ ಅಪ್ಪಗ ಬ್ಯಾಂಗಲ್ ಬಕ್ಕ ರಿಂಗ್ ದೆತ್ತು ದಿತ್ತೆ ಐದಕ್ಕ ಎಲ್ ಐ ಸಿದ ಬೋನಸ್ ಇಡು ಬ್ರೇಸ್ಲೆಟ್ ದೆತ್ತೆ ಒಂದಿರ್ಲ ಎಕ್ಸ್ಚೇಂಜ್ ಮಂತೆ ದೇಪಣ್ಣ ಒಂದು ಮಿಡ್ಲಿಡ್ ಕಟ್ಟಾದಿತ್ತನು ಅಂಚೆ ತುಲೆಯನ್ನು ಕೈಟಿ ಏತು ಅಬ್ಬರದು ತೋಜೊಂದಿತ್ತು ತುಲೆ ಬ್ರೇಸ್ಲೆಟ್ ದೇಪಣ್ಣ ಅವು ನಡುಟೆ ಬೇಸಿಗೆ ಪೋಂಡ ಅಂಚೆ ತುಲೆ ಕೋಡೆದಲ್ಲ ತುಲೆ ಕಾಜಿ ಅವು ಎನ್ನೊಂಜಿ ಮೆಮೊರೇಬಲ್ ಮೂಮೆಂಟ್ ಇತ್ತೀನಿ ದೇಪಣ್ಣ ಎನ್ನೊಂಜಿ ಎಲ್ ಐ ಸಿದ ಬೋನಸ್ ಇಡ್ದೇ ದಿನ ಒಂಜಿ ಕಾಜಿತ್ತೀನಿ ಅಂಚ ಬಕ ಎಂದ ಕಾಸು ಉಪ್ಪುನಗ ಯಾನು ಗೋಲ್ಡ್ಗೆ ಇನ್ವೆಸ್ಟ್ ಮನ್ಪುನು ನಿಕ್ಲು ತೂದೇಪ್ಪಾರ ಯಾನು ಗೋಲ್ಡ್ಗೆ ಪಾಡುನು ಅನಪತ್ಯಗ ಅವೇ ಒಂದು ಆಪುನ ಪಂಡದು ಅಂಚೆ ಎನ್ನ ತೂದುದು ಮಸ್ತ್ ಜನ ಒಂಜಿ ಎತೋ ಜನ ಎನ್ನ ಫ್ಯಾನ್ಸ್ ಅಕುಲ ಪಾಪ ಗೋಲ್ಡ್ಗೆ ಇನ್ವೆಸ್ಟ್ ಮಂತೊಂದುಲ್ಲೆರಿಗೆ ತುಲೆ ಎನ್ನಾಡ್ದು ಒಂಜಿ ಎಡ್ಡೆ ಬುದ್ಧಿನ ಒಂಜಿ ಕಲ್ತೊಂದುಲ್ಲಿರತ್ತೆ ಅಟ್ಲೀಸ್ಟ್ ಖರ್ಚು ಮಂತೊಂದು ಇತ್ತೇರಿಗೆ ದುಂಬುಪುರ ಇತ್ತೆ ಇರ್ನ ಒಂಜಿ ವೀಡಿಯೋ ತುಯ್ಬಕ ಈರೊಂಜಿ ಪಣ್ಣು ಬಕ ಎಂಕುಲ್ ಒಂಜಿ ಗೋಲ್ಡ್ಗೆ ಇನ್ವೆಸ್ಟ್ ಮಂತೊಂದುಲ್ಲ ಅದು ಬಂದ್ಪೇರು ತುಲೆ ಅಂಚದ ಎಂಕುಲ್ ಒಂಜಿ ಖುಷಿ ಆಪುನು ಯಾನು ಗ್ರೋತ್ ಆಯ್ಲಕ್ಕನೇ ನಿಕುಲ್ಲ ಗ್ರೋತ್ ಆವಡ ಓಕೆ ಸೊ ಅಂಚ ಸೊ ಎಲ್ಲೆಯನ್ನ ಮ್ಯಾನಿಫೆಸ್ಟೇಷನ್ದ ಬ್ಲಾಗ್ ಬರ್ಕೊಂಡು ಎಲ್ಲ ಬಯ್ಯದ ಪೊರ್ತು ವಿನಿ ಬರು ಅಂಚ ಸೊ ಬಕ ಲಲಿತ ಜ್ಯುವೆಲರ್ದ ಬಗ್ಗೆ ಪನ್ನೋಡಣ್ಣ ಒಂದುದಲ್ಲ ಪೇಯ್ಡ್ ಪ್ರಮೋಷನ್ ಹತ್ತು ಯಾನು ಫಸ್ಟ್ ಒಂದು ಎಂಟ್ರಿ ಕೊಡ್ದಿತ್ತೆ ಅಪ್ಪಗ ಎಂಕ್ ಒಂಥರ ಲಕ್ ಫೀಲ್ ಆಣು ದೇಪಣ ಅಲ್ಪ ಉಲಯದ ದೇವರಲ್ಲ ವೆಂಕಟಮ್ಮನ ದೇವರು ಸೊ ಟಚ್ ವುಡ್ ಸೊ ಅಡೆಪೋದು ಆಯ್ಬಕ ಯಾನೊಂಜಿ ಒಂದು ಸೇರಿದೊಂಜಿ ನಾನು ಎಂಟ್ರಿ ಅಡಿಗೆ ಅಂಚ ಬಕ್ಕ ಅಲ್ತ ಸ್ಟಾಫ್ಲ ಮಸ್ತ್ ಎಡ್ಡೆ ಟ್ರೀಟ್ ಮಾಡ್ತಾರೆ ಪೂರೆಲ್ಲ ಒಂಜಿ ಫ್ಯಾಮಿಲಿ ಮೆಂಬರ್ ಲಕ್ಕನೇ ಆತನ ಬಕ್ಕ ಎನ್ನ ಇತ್ತೆ ಫೇಸ್ದ ಗುರ್ತ ಪೂರೆಗ್ಲಿತ್ತೆ ತಿಕ್ಕೊಂಡು ಅಂಚ ಅದು ಎಡ್ಡೆ ಟ್ರೀಟ್ ಮಾಡ್ತೀರಿ ಎಂಕ್ ಅಂಚ ಮಸ್ತ್ ಖುಷಿ ಆಪುಂಡು ನಾಲ್ಕಲ ಸ್ಟಾಫ್ನ ಬಗ್ಗೆ ಪನ್ನೋಡಂಡ ಅಂಚ ಬಕ್ಕೊಂಜಿ ದಾದ ಪನ್ನೋಡು ಪಂಡ ಎನ್ನ ಒಂಜಿ ಅಮ್ಮನೊಂಜಿ ತೂದು ಮಸ್ತ್ ಖುಷಿ ಆಂಡು ಅರಡೆ ಯಾನ್ ಇಂಚಿನ ವಿಷಯತನೆಲ್ಲ ಫಸ್ಟ್ ಶೇರ್ ಮನ್ಪುನೆ ಎನ್ನ ಬ್ಯಾಂಗ್ಳೂರ್ದ ಅಮ್ಮಗು ಅಂಚ ಅರೆನ್ ಮೀಟ್ ಆದು ಆರು ತುಲೆ ಪಾಪ ಅಲ್ತಿರ್ದು ಬನ್ನಗಲ ಈತು ಡ್ರೈ ಫ್ರೂಟ್ಸ್ ಪೂರ ಪತ್ತೊಂದು ಬೈದೇರು ಆರು ಕೊರ್ಪೇರು ಪನ್ಪಿನ ಉದ್ದೇಶಕ್ಕೆ ಏನಾರೇನು ಮೋಕೆ ಮನ್ಪುನತ್ತ ಅಕ್ಕ ಆರು ಏನನ್ನು ಮೋಕೆ ಮನ್ಪುನತ್ತ ಅವು ಒಂಜಿ ಅಪ್ಪೆ ಮಗಲ್ ಒಂಜಿ ಬಾಂಧವ್ಯ ಎಂಕ್ ಏಡಲ ಜಾಸ್ತಿ ಆತು ಅಟ್ಯಾಚ್ಮೆಂಟ್ ಆಪುಜಿ ಆಂಡ ಯಾನು ಬಿಲ್ಕುಲ್ ಆಗಲ ಒಂದು ಬೊಡ್ಪುಜಿ ಯಾನು ಅಂಚ ಆರೆ ಎಂಕ ಆ ಅಪ್ಪೆನ ನೆಕ್ಸ್ಟ್ ದ ಪ್ರೀತಿ ಆರೆ ಕೊಡ್ತೀರಿ ಯಾನು ಪ್ರತಿ ಸಲ ಅವೇನೆ ಪನ್ಪಿನಿ ಏತಾರೇನು ಕೊಂಡಾಡ್ರನ್ನೆಲ್ಲ ಯಾವ ಜಿಪ್ಪಣದು ಅಂಚ ಬಕ್ಕ ಜಾಸ್ತಿ ಪಾಪ ಅರೆಡನ ಒಟ್ಟಿಗೆ ಎಂಕ್ ಟೈಮ್ ಸ್ಪೆಂಡ್ ಮಾಡ್ತಾರೆ ಆಯ್ಜಿದೆ ಪಂಡ ಒಂದು ಅರ್ನ ಮಗಕ್ಲ ಕುಲ್ದು ಸಾಕಾದಿತ್ತು ನಿಮಗೆ ಅಂಚದು ಬಕ್ಕ ಯಾನ್ಲ ಒಂಜಿ ಅನ್ನ ಗೋಲ್ಡ್ದ ಪರ್ಚೇಸಿಂಗ್ ಬರ್ರೈತನದ ಅಂಚ ಸೊ ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮ ಈರೊಂಜಿ ಈತೊಂಜಿ ಪತ್ತೊಂದು ಬೈತಾರೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಲವ್ ಯು ಲಾಟ್ ಓಕೆ ಸೊ ಓಕೆ ಫ್ರೆಂಡ್ಸ್ ಇಡೆಗೆ ವಿಡಿಯೋ ಎಂಡ್ ಮನ್ಪೆ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಚ್ಚಿ ಅಂಚೆನೆ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸದಾದ ಸಬ್ಸ್ಕ್ರೈಬ್ ಮಲ್ದರ್ಪುಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.